ಹಲೋ ಫ್ರೆಂಡ್ಸ್, ಎಂಚಲ್ಲರ್ ಮಾತೆಲ್ಲ ಇನಿ ನಾನು ಒಂಜಿ ಗೀ ರೈಸ್ದ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ. ಅರ್ಜೆಂಟುಡು ಅಟಿಲ್ದಲ ಮಲ್ತದ್ದು ಇಜ್ಜಿಂದಂಡ ಗೀ ರೈಸ್ ಬೇಗುಡು ಮಲ್ಪೊಡಿ ಕಜಿಪು ಇಜ್ಜಂದೆಲ್ಲ ಒಂದೇನು ತಿನಿಯರ ಭಾರಿ ಸೋಕಾಪುಂಡು ಬಲ್ಲೆ ತೂಕ ಎಂಚ ಮಲ್ಪೊಣಿ ಪಂಡದು. ಸುರು ಒಂಜಿ ಕುಕ್ಕರ್ಡ್ 2-3 ಸ್ಪೂನು ನೆಯ್ ಪಾರ್ದು ಅವು ಬೆಚ್ಚಾನಗ 4 ಬಗೆತ ಗರಂ ಮಸಾಲ ಪಾಡೋಡು. ಅವು ಒಂಜಿ ಚೂರು ಫ್ರೈ ಆಯಿ ಬೊಕ್ಕ ಐಕೆ ಗೋಡಂಬಿ ಬೊಕ್ಕ ದ್ರಾಕ್ಷೆ ಪಾಡ್ದು ಅವೆಲ್ಲ ಒಂತೆ ಫ್ರೈ ಮಲ್ಪೊಡು. ಇತ್ತೆ ಮುಲ್ಪ ನಮ್ಮ ಡೀಪ್ ಫ್ರೈ ಮಲ್ತಿ ಇತ್ತಿನ ನೀರುಳ್ಳಿನ ಪಾಡೊಂದುಲ್ಲ. ಡೀಪ್ ಫ್ರೈ ಮಲ್ಪಂದೆಲ್ಲ ಪಾಡೊಲಿ ಅಂಡ ಡೀಪ್ ಫ್ರೈ ಮಲ್ತ ಪಾಡ ಮತ್ತೆ ಕಲ್ಲರ್ ಬರ್ಪುಂಡು ರೈಸ್. ಇತ್ತೆ ನಮ್ಮ ರೈಸ್ ಪಾಡೊಂದುಲ್ಲ ಎಂಕುಲು ಜೀರ ಕಸಾಲ ರೈಸ್ ದೆತೊಂದ ಒಂಜಿ 2 ಲೋಟ ಅರಿಕ್ 5 ಗ್ಲಾಸ್ ನೀರು ಪಾಡ್ದು ಬೇಯ್ಪೋಡು. ಕುಕ್ಕರ್ಡ್ ಒಂಜಿ ಸಿಟಿ ದಿಂಡ ಯಾವುದು ಮುಲ್ಪ ನಮ್ಮ ರುಚಿಗೂ ಬೋಡ್ತೀನಿ ಆತು ಉಪ್ಪು ಪಾಡೋ ನೋಡು. ಇತ್ತೆ ಒಂಜಿ ಸಿಟಿ ಕಂಪ್ಲೀಟ್ ಆಂಡ್ ಇತ್ತೆ ನಾವೇನು ಓಪನ್ ಮಂತ ತೂಕ ಎಂಚ ಆತನಂತ. ನೆಯ್ತ ಕಮ್ಮೆನ ಬಾರಿ ಸೋಕು ಬರೋಂದುಂಡು. ಗೀ ರೈಸ್ ಪರ್ಫೆಕ್ಟ್ ಆದ ಆತಂಡು ನನ್ನ ಒಂದೇನು ನಮ್ಮ ಪ್ಲೇಟಿಂಗ್ ಮಲ್ಪುಗ. ಫ್ರೆಂಡ್ಸ್, ನಿಕುಲ್ಲ ಈ ರೆಸಿಪಿನವರ ಟ್ರೈ ಮಲ್ಪಲಿ ಬಾರಿ ಸೋಕು ಆಪುಂಡು, ಬಾರಿ ಬೇಗಲ ಆಪುಂಡು. ಏರ್ ಮಾತ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ತಿಜಾರ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲಿ. ಬೆಲ್ ಐಕನ್ ಕ್ಲಿಕ್ ಮಲ್ಪಲಿ ಅಪಗ ನಿಕ್ಲಿಗೆ ಪೂರಾ ವೀಡಿಯೋದ ನೋಟಿಫಿಕೇಶನ್ ಬರ್ಪುಂಡು. ವೀಡಿಯೋನ ಕಡೆ ಮುಟ್ಟ ತೂವೊಂದು ಸಪೋರ್ಟ್ ಮಲ್ಪಲೆ ಪನೊಂದು ನನೊಂಜಿ ವೀಡಿಯೋಡು ತಿಕ್ಕಗ.